ನಮಸ್ಕಾರ ಫ್ರೆಂಡ್ಸ್, ಇನಿ ನಮ್ಮ ಟೇಸ್ಟಿ ಆದುಪ್ಪು ನಂಚಿನ ಕೆಂಪು ಮಸಾಲ ಪಾಡ್ದಿನ ಚಿಕನ್ ಬಿರಿಯಾನಿನ ಕುಕ್ಕರ್ಡ್ ಮಲ್ಪು ನೆಂಚ ಅಂದು ತೂಕ ಬಲೆ ಐಡ್ ದುಂಬು ನಿಕುಲು ಚಾನಲ್ಗೆ ಪೊಸತ್ತಾಂಡ ತಿರ್ತಡ ಸಬ್ಸ್ಕ್ರೈಬ್ ಬಟನ್ ಒತ್ತದು ದನ್ವಿ ಹೋಮ್ ಕಿಚನ್ಗೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಹೊಸ ವಿಡಿಯೋ ತೋದು ನಿಕುಲ ಟ್ರೈ ಮಲ್ಪ್ಲೆ ಇತ್ತೆ ಚಿಕನ್ ಬಿರಿಯಾನಿ ಮಲ್ಪು ನೆಂಚ ಅಂತೂಕ ಬಲೆ ಯಾನ್ ಮೂಲು 3/4 kg ಕೋರಿ ಬೊಕ 3/4 kg ಬಾಸ್ಮತಿ ಅರಿದೆ ತೊಂದೆ ಬಾಸ್ಮತಿ ಅರಿನ ದೆಕ್ಕದ ನೀರಡು ನನೆತದೀಕ ಒಂದೊಂಜಿ 10 ನಿಮಿಷ ನನೆಂಡ ಯಾವುಂಡು ಸುರುಟು ಚಿಕನ್ ಬಿರಿಯಾನಿಗೆ ಮಸಾಲ ರೆಡಿ ಮಲ್ತೊನ್ಗ ಐಕ್ಯಾನು ಒಂಜಿ ನೀರುಳ್ಳಿ ಉದ್ದ ಮೂಡು ಬೊಕ್ಕ 20-30 ಬೆಳ್ಳುಳ್ಳಿ ಅರಿನ ಚೂಲಿ ತೆತ್ತದು ರೆಡಿ ಮಲ್ತೊಂದೆ ಸುರುಟು ನಮ್ಮ ಮಸಾಲೊಲೇನು ಪೊತ್ಪುಗ ಐಕ್ ಬಣಲಿಗೆ 1 ಟೀ ಸ್ಪೂನ್ ದಾತ ತಾರೆದ ಎಣ್ಣೆ ಪಾಡ್ದು ಒಂದು ಬೆಚ್ಚ ಆಯಿ ಬೊಕ್ಕ ನಮ್ಮ ರೆಡಿ ಮಲ್ದಿನ ಬೆಳ್ಳುಳ್ಳಿ ಬೊಕ್ಕ ನೀರುಳ್ಳಿನ ಪಾಡ್ದು ಪೊತ್ಪುಗ ಒಂದೊಂಚೂರು ಕಾಯೊಂದು ಬಂದಾಗ ಒಂದಕ್ಕೆ ಒಂಜಿ ಅನಾನಸ್ದ ಪೂ 4 ಲವಂಗ ಅರ್ಧ ಕಿಂಜ ಚಮಚ ಎಡ್ಡೆ ಮುಂಚಿ ಒಂಜೆಡ್ದು ರಡ್ಡು ತುಂಡು ಕೆತ್ತೆ ಒಂದಿನ ಮಾತ ಪಾಡ್ದು ಒಂತೆ ಕಾಯಡು ನನ ಒಂದಕ್ಕೆ 15 ಕೆಂಪು ಮುಂಚಿ ಪಾಡ್ಗ ಮುಂಚಿನ ನಿಕಲೆ ಬೋಡುಪುನ ಕಾರದ ಪ್ರಕಾರ ಅಡ್ಜಸ್ಟ್ ಮಲ್ತೊನ್ನೆ ಒಂತೆ ಕಾಯಡು ಒಂಜಿ ಕಿಂಜ ತುಂಡು ಶುಂಠಿ 1 ಇಂಚದಾತು 3 ಪಾಡ್ಗ ಬೊಕ್ಕ ಒಂದಕ್ಕೆ ಮೂಜಿ ಮಲ್ಲ ಚಮಚ ಕೊತ್ತಂಬರಿ 1 ಚಮಚ ಜೀರಿಗೆ ಪಾಡ್ದು ಕಾಯಾಗ ಒಂದು ಕಾಯೊಂದು ಬನ್ನಾಗ ಒಂದಕ್ಕೆ ಒಂಚೂರು ತಾರೈ ಪಾಡ್ಗ ಮೂಲಿಯಾನ ಒಂಜಿ 2 ಟೀ ಸ್ಪೂನ್ ದಾತು ದೆತ್ತೊಂದೆ ಒಂದೇನೊಂಜಿನ 10 ಸೆಕೆಂಡ್ ಪೊತ್ತಂಡ ಆಂಡ್ ಉಂದಾಯ್ ಬೊಕ್ಕ ಗ್ಯಾಸ್ ಬಂದ್ ಮಲ್ತದು ಒಂದೇನು ಚಪ್ಪ ಆರ ಬುಡ್ಕ ಮಸಾಲೆ ಚಪ್ಪಾಯಿ ಬೊಕ್ಕ ಅವೇನು ಸಣ್ಣ ಮಲ್ಪುಗ ಐಕ್ ಮಿಕ್ಸಿಗೆ ಒಂತೆ ಪುದೀನ ತೊಪ್ಪು ಒಂತೆ ಕೊತ್ತಂಬರಿ ತೊಪ್ಪು ಪಾಡ್ದು ಪುದ್ದಿನ ಅಂಚಿನ ಮಸಾಲೆಲಿನ ಪಾಡ್ದು ಕಡೆಯರೆ ಬೋಡಿತ್ತಿನಾತ್ ನೀರು ಪಾಡ್ದು ಸಣ್ಣ ಕಡೆಗ ಮಸಾಲ ಇತ್ತೆ ರೆಡಿ ಆತನ ನನ್ನ ಒಗ್ಗರಣೆ ದೀಕ ಐಕ್ಯಾನು ಮೂಜಿ ನೀರುಳ್ಳಿನೂ ಉದ್ದ ಮೂರ್ದು ಬೊಕ್ಕ ಒಂಜಿ ಟೊಮ್ಯಾಟೋನು ಸಣ್ಣ ಮೂರ್ದು ರೆಡಿ ಮಲ್ತೊಂದೆ ಇತ್ತೆ ಕುಕ್ಕರ್ಗೆ 4 ಚಮಚದಾತ ಎಣ್ಣೆ ಪಾಡ್ದು ಐಕ್ 1/4 ಕಿಂಜ ಚಮಚ ಸಾಸಿಮಿ ಪಾಡ್ಗ ಸಾಸಿಮಿ ಪುಡಾವೊಂದು ಬನ್ನಾಗ 3 ದಿತ್ತಿನಂಚಿನ ನೀರುಳ್ಳಿನ ಪಾಡ್ದು ಕಾಯಾಗ ಒಂತೆ ಕಾಯೊಂದು ಬನ್ನಾಗ ಒಂತೆ ಬೇವ್ರೆ 3 ದೀತಿನ ಒಂಜಿ ಟೊಮೆಟೊನು ಪಾಡ್ಗ ಒಂದಕ್ಕಿತ್ತೆ ಮೂಜಿ ಟೀ ಸ್ಪೂನ್ ದಾತು ಉಪ್ಪು ಪಾಡ್ದು ಮಿಕ್ಸ್ ಮಲ್ಪುಗ ನೀರುಳ್ಳಿ ಟೊಮೆಟೊ ಕಾಯಿ ಬೊಕ್ಕ ಒಂಜಿ ಕಿಂಜ ಚಮಚ ಮಂಜೂಲ್ ಪಾಡ್ಗ ನನ್ನ ಒಂದಕ್ಕೆ ದೇಕದಿತ್ತಿನ ಕೋರಿ ಪಾಡ್ಗ ಒಂದು ಮಿಕ್ಸ್ ಮಲ್ತದ 5 ನಿಮಿಷ ಬೇಯರೆ ದಿಕ್ಕ ಕುಕ್ಕರ್ದ ಬಾಯಿ ಮುಚ್ಚುವಾಡ ಆಯ್ತ ವಿಸಲ್ ದೆತ್ತೊನ್ನೆ ನನ್ನ ಒಂದಕ್ಕೆ ಅರೆಪು ಪಾಡ್ದು ಮಿಕ್ಸ್ ಮಲ್ಪುಗ ಅಂಚೆನೆ ದೆಕ್ಕದ ನನೆ ದೀತಿನ ಅರಿನ ಪಾಡ್ಗ ಒಂದಕ್ಕೆ ನನ್ನ ನೀರು ಪಾಡ್ಗ 1 ಲೋಟ ಅರಿಕ್ 2 ಲೋಟದ ನೀರದ ಅಂದಾಜಿಡು ನೀರು ಪಾಡ್ಲೆ ಒಂದೇನು ಮಿಕ್ಸ್ ಮಲ್ತಡು ಕುಕ್ಕರ್ಡ್ ಬೇಯರೆ ದಿಕ್ಕ ಒಂದು ನನ್ನ 2 ವಿಸಲ್ ಬರಡು ಇತ್ತೆ ನಮ್ಮ ಟೇಸ್ಟಿ ಚಿಕನ್ ಬಿರಿಯಾನಿ ರೆಡಿ. ರೆಸಿಪಿ ಇಷ್ಟ ಅಂಡ ವಿಡಿಯೋನ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಅಂಚನೆ ದನ್ವಿ ಹೋಮ್ ಕಿಚನ್ಗೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಬಾಯ್.